Hello friends, welcome to Ashwini Kitchen. Ini ನಾವು ಮನ್ಪುಗ ಟೊಮೆಟೊ ಕೆಚಪ್, ಹೋಮ್ ಮೇಡ್ ಟೊಮೆಟೊ ಕೆಚಪ್. ಇದಕ್ಕೆ ಬೋಡೈನ ಇಂಗ್ರೀಡಿಯೆಂಟ್ಸ್ ಉಪ್ಪು, 1 ಕಪ್ ಸಕ್ಕರೆ, ಅರ್ಧ ಸ್ಪೂನ್ ಚಿಲ್ಲಿ ಪೌಡರ್, ಬಕ ಟೊಮೆಟೊ. ನಮ್ಮ ಟೊಮೆಟೊನು ಒಂಜಿ ತೋಪು ಬೇರೆ ಒಂಜಿ 15 ಮಿನಿಟ್ಸ್ ದಿಯೋಡು ಟೊಮೆಟೊ ಬೇಯೋಡು ಪಜ್ಜಿ ಸ್ಮೆಲ್ ಪೋಯರೆ. ಇತ್ತನೇನು ಬೇಯಲಿ 15 ಮಿನಿಟ್ಸ್. ಮೀಡಿಯಂ ಫ್ಲೇಮ್ ಉಡ್ದಿಲೆ ಬಾಯಿ ಮುಚ್ಚಿದು ದೀಕ ಇತ್ತೆ ಓಪನ್ ಮನ್ಪುಗ 10 ಮಿನಿಟ್ಸ್ ಆಂಡ್ ಇತ್ತಂದು ಟೊಮೆಟೊ ಫುಲ್ ಕುಕ್ ಆತುಂಡು. ಇತ್ತೆ ನಮ್ಮ ಸೂಪ್ ಇಂಚ ಬರೋಡು ಮತ್ತು ಚೋರಿ ಪೂರ ಸಪ್ರೇಟ್ ಆತುಂಡು ಇಂಚ ಇದು ಬೇಯೋಡು ಫುಲ್. ಇತ್ತೆ ನಮ್ಮ ಗ್ಯಾಸ್ ಆಫ್ ಮನ್ಪುಗ ಇತ್ತೆ ಒಂದೇನು ಚೌಲಿ ಅರ ದೀಕ ಒಂಜಿ 10 to 15 ಮಿನಿಟ್ಸ್ ಬೀರ ಚೌಲಿ ಅರ ದೀಕ. ಇತ್ತೆ ಟೊಮೆಟೊ ಚೌಲಿ ಆತನು ಇತ್ತಂದ ಚೌಲಿ ಫುಲ್ ದೆತ್ತದು ಒಂಜಿ ಪ್ಲೇಟ್ಗೆ ಶಿಫ್ಟ್ ಮಾಡ್ತದು ಬೊಕ ಮಿಕ್ಸಿ ಜಾರ್ಗೆ ಪಾಡುಗ. ಇತ್ತೆ నేను ಪ್ಲೇಟ್ ಪಾಡದ ಕಟ್ ಮಾಡ್ಕೊ నేను ಫುಲ್ ಕಟ್ ಮಾಡ್ತದು ಮಿಕ್ಸಿ ಜಾರ್ಗೆ ಪಾಡ್ ನಾನು ಇಡಿ ಪಾಡ್ ನಾವು ಕೆಲವು ಸತಿ ಗ್ರೇನ್ ಅಪ್ ಸ್ವಲ್ಪನೇ ಉಂಟು ಎಕ್ಸ್ಟ್ರಾ. ಇತ್ತಂದು ಕಟ್ ಮಾಡ್ತಾಂಡು ನಿಂತು ಮಿಕ್ಸಿ ಜಾರ್ ಪಾಡುಗ ಪೂರ ಪಾಡ್ದು ಫುಲ್ ಗ್ರೈಂಡ್ ಮನ್ಪುಗ ಇತ್ತೊಂದು ಪೇಸ್ಟ್ ಆತುಂಡು ಇಂಚ. ಇತ್ತೊಂದೇನು ಒಂಜಿ ಅರಿಪುಗ ಒಂಜಿ ತೋಪುಡು ಫುಲ್ ಅರಿಪುಗ ದಯಪಂಡ ಬಿತ್ತು ಪುರಪ್ಪುಂಡು ಸೋಪು ರೊಪ್ಪೆರವಲ್ಲಿ ಸೋಪು ಅರಿಪುಗ. ಇತ್ತೊಂದು ಅರ್ಥದಾಣಿ ಇಂಚ ಪೇಸ್ಟ್ ಬರೋಡು ಇಂಚ ತಿಕ್ ಪೇಸ್ಟ್ ಬರೋಡು. ಇತ್ತೊಂದೇನು ನಮ್ಮ ಒಂಜಿ ತೋಪುಗೆ ಪಾರ್ದು ಒಂದೇಟಿ ಬೆಚ್ಚ ಮನ್ಪುಗ ಎಂದೇಟಿ ಬೆಚ್ಚ ಮನ್ತದ್ದು ತೋಪುಡು ಪಾರ್ದು ಬೆಚ್ಚ ಮನ್ಪುಗ ಚೂರು. ಇತ್ತೆ ನಮ್ಮ ಗ್ಯಾಸ್ ಮೀಡಿಯಂ ಫ್ಲೇಮ್ ಉಡ್ದು ಇದು ನೆಂಚೂರು ಬಾಯ್ಲ್ ಮನ್ಪುಗ ಚೂರು ಬಬಲ್ಸ್ ಬನ್ನೆಟ ಉಂಟ. ಬಬಲ್ಸ್ ಬರ್ರೆ ಅನ್ನಗ ನಮ್ಮದಕ್ಕೆ ಶುಗರ್ ಆ್ಯಡ್ ಮನ್ಪುಗ. ಇತ್ತೆ ಬಬಲ್ಸ್ ಬರೋನುಂಡು ಇತ್ತೆ ಒಂದಕ್ಕೆ 3 ಸ್ಪೂನ್ ಶುಗರ್ ಆ್ಯಡ್ ಮನ್ಪುಗ. ಯಾನಟ್ಟಿ ಶುಗರ್ 3 ಸ್ಪೂನ್ ಆ್ಯಡ್ ಮನ್ತೊಂದುಲ್ಲೆ ಸಾಸ್ 8 ಕಪ್ ಕ್ವಾಂಟಿಟಿ 8 ಕಪ್ ಉಪ್ಪುಂಡು ಹತ್ತು ಐತದ ಮಿತ್ತು ಡಿಪೆಂಡ್ ಹಿಂದೆಟ್ಟು ಅರ್ಧ ಕಪ್ ಉಂಡು ಐಕೆ 3 ಸ್ಪೂನ್ ಪಾಡೊಂದುಲ್ಲೆ ನಿಕಲ್ 8 ಕಪ್ ಮನ್ಪುವರು 1 ಕಪ್ ಆಂಡ ಒಂಜಿ ಫುಲ್ ಕಪ್ ಆಂಡ 4-5 ಸ್ಪೂನ್ ಬೋರ್ಡ್ ಹಾಪುಂಡು. ಇತ್ತೆ ಕರೆಕ್ಟ್ ಮಿಕ್ಸ್ ಮನ್ಪುಗ. ಇತ್ತೆ ಒಂಜಿ 1/4 ಸ್ಪೂನು ಸಾಲ್ಟ್ ಪಾಡುಗ ಟೇಸ್ಟ್ಗೆ ತಕ್ಕ. ಒಂಜಿ 1/4 ಸ್ಪೂನು ಚಿಲ್ಲಿ ಪೌಡರ್ ಪಾಡೊಂದುಲ್ಲೆ ಅನ್ನಟ್ಟೆ ಕಲ್ಲರ್ಗ್ಲ ಒಂಚೂರು ಸ್ಪೈಸ್ ಬರ್ರೆ ಸ್ಪೈಸಿ ಆಯರೆ. ಇತ್ತೆ ಅನ್ನಟ್ಟೆ ಒಂಜಿ ಸ್ಪೂನ್ ಕಾರ್ನ್ಫ್ಲವರ್ ತೊಂಡೆ ಚೂರು ನೀರು ಪಾಡುಗ ನೀರು ಪಾಡ್ದು ಮಿಕ್ಸ್ ಮನ್ಪುಗ ಈ ಕಾರ್ನ್ಫ್ಲವರ್ನ ನೆಂತೊಂದು ಸೈಡ್ ದೀಕ. ಇದು ನಮ್ಮ ಸಾಸ್ ನಟ್ಟಿ ಚೂರು ಒಂದು ಗಟ್ಟಿ ಆವನುಂಡು ಚೂರು ಕ್ವಾಂಟಿಟಿ ಜಾಸ್ತಿ ನಿಕ್ಲೆ ಬೋರ್ಡ್ ವಾಟರ್ ಆ್ಯಡ್ ಮನ್ಪೋಲಿ ನೀರು ಆ್ಯಡ್ ಮನ್ಪೋಲಿ ಹಿಂಗೆ ನೆಟ್ಟಿ ಚೂರು ಕ್ವಾಂಟಿಟಿ ಜಾಸ್ತಿ ಬರೋಸ್ಕರ ಒಂಚೂರು ನೀರು ಪಾಡೊಂದಿಲ್ಲ ಒಂಜಿ 1/4 ಲೋಟೆ. ಇತ್ತೊಂದು ಬಾಯ್ಲ್ ಆವೊಂದುಂಡು. ಇತ್ತೆ ನೆಕ್ಸ್ಟ್ ಯಾಂದಕ್ಕೆ 1 ಸ್ಪೂನ್ ದಾತ್ ಪುಳಿತ ನೀರು ಆ್ಯಡ್ ಮನ್ತೊಂದುಲ್ಲೆ ಪುಳಿತ ನೀರು ಲಿಕ್ವಿಡ್ ಫಾರ್ಮ್ಡ್ ಪಾಡೊಂದುಲ್ಲೆ ದಯಪಂಡ ನಿಕ್ಲೆಗ್ ಟ್ಯಾಂಗಿ ಟೇಸ್ಟ್ ಬೋಡಾಂಡ ಒಂದು ಪುಳಿತ ನೀರ್ನ ಪಾಡೋಡು. ಟೊಮೆಟೊ ಆಲ್ರೆಡಿ ಪುಳಿತನಾಂಡ ಒಂದು ಬೋರ್ಡ್ ಒಂದಿಜ್ಜಿ ಸ್ಕಿಪ್ ಮನ್ಪೋಲಿ ಒಂದು ಟೊಮೆಟೊ ಸ್ವೀಟ್ ಇತ್ತಿನೆಡ್ದತ್ರ ಅಂಚೂರು ಪುಳಿತ ನೀರು ಆ್ಯಡ್ ಮನ್ತೊಂದುಲ್ಲೆ. ಇತ್ತೆನೆಟ್ಟೆಂದು ಸಾಸ್ ಆ ಒಂದು ಬತ್ತುಂಡು ಬಟ್ ಒನ್ ಥಿಂಗ್ ನಿಕ್ಲು ಅಬ್ಸರ್ವ್ ಮನ್ಪುನೈತೆ ಸಾಸ್ ಮಸ್ತ್ ಲಿಕ್ವಿಡ್ ಫಾರ್ಮ್ಡ್ ಉಂಡು ಚೂರು ಥಿಕ್ನೆಸ್ ಬರ್ರೋಸ್ಕರ ಯಾಂದೆಕ್ 1 ಸ್ಪೂನ್ ದಾತ್ ಕಾರ್ನ್ಫ್ಲವರ್ದ ನೀರು ನೆಕಡ್ ಮಂದಿತಿನ ಕಾರ್ನ್ಫ್ಲವರ್ದ ನೀರನ್ನ ಆ್ಯಡ್ ಮನ್ತೊಂದುಲ್ಲ ಇಜಿನಾಂಡ ಇಂಚ ಬರ್ಪುಂಡು ನಮಕ್ ತಿಕ್ ಕನ್ಸಿಸ್ಟೆನ್ಸಿ ಬೋಡಾಂಡ ನಮ್ಮ 1 ಸ್ಪೂನ್ ಕಾರ್ನ್ಫ್ಲವರ್ ಆ್ಯಡ್ ಮನ್ಪೊಡೆ ಹಾಪುಂಡು. ಸೊ ಎಣ್ಣೆಟ್ ಆ್ಯಡ್ ಮನ್ತೊಂದುಲ್ಲ 1 ಸ್ಪೂನ್ ದಾತ್ నేను ಶೋಕ್ ಮಿಕ್ಸ್ ಮನ್ಪುಗ ನಿತ್ತೆ ಚೂರು ಕೊಡ್ತುಡು ಥಿಕ್ನೆಸ್ ಬರ್ಪುಂಡು ಸರಿ ಮಿಕ್ಸ್ ಮನ್ತೊಂದು ಉಪ್ಪೋಡು ಇಜಿನಾಂಡ ಒಂದು ಅಡಿಗೆ ಅಂಟುಂಡು. ಸೊ ನಮ್ಮ ಸರಿ ಮಿಕ್ಸ್ ಮನ್ಪುಗ ಒಂದು ತಿಕ್
ಕನ್ಸಿಸ್ಟೆನ್ಸಿ ಬತ್ತಿನ ಟೊಮೊಟೊ ನಾವು ಮಿಕ್ಸ್ ಮಾಡ್ತೊಂದು ಪೋಡು ಒಂಜಿ 5 ಮಿನಿಟ್ಸ್ ಅಂಡಲ್ಲ ನನ್ನಲ್ಲ ಬೈಜಿ ಈತೆ ಬೈದೀನಿ ನನ್ನ ನಮಗೆ ತಿಕ್ಕ ಹೊಡ್ತಿರಲ್ಲ ಸೊ ನಾವು ಮಿಕ್ಸ್ ಮಾಡ್ತೊಂದು ಉಪ್ಪುಗ ಒಂದಿತ್ತೆ ಕನ್ಸಿಸ್ಟೆನ್ಸಿ ಬೈದಂತುಲೆ ಈತ್ ತಿಕ್ ಬರೋಡು ಇತ್ತೆ ಬೈದು ಮತ್ತೆ ನಮ್ಮ ಗ್ಯಾಸ್ ಆಫ್ ಮಾಡ್ಪುಗ ಸರ್ವ್ ಮಾಡ್ಪುಗ ಇತ್ತೆ ಟೊಮೆಟೊ ಕೆಚಪ್ ರೆಡಿ ಟು ಸರ್ವ್ ತುಳಿ ತಪ್ಪ ಬೈದುಂಡು ನಮ್ಮ ಅಂಗಡಿ ಕನ್ಪಿನ ಕೆಚಪ್ ಲೆಕ್ಕನೆ ಬೈದುಂಡು ತಿಕ್ಕಾದ ಟೇಸ್ಟ್ ಲೆಡ್ ನಿಕ್ಲರ ಟ್ರೈ ಮಂತುಲೆ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋಡು ಬರ್ಪ ಎಂಕುಲು ಅಡೆ ಮುಟ ಬಾಯ್